ಎನ್ನ ಮಗಲ್ಲ ಪೋಕ್ರಿಡ್ ದಾಲವಲ್ಲಿ ಉಂತುನಲ್ ಉಂತು ಜಲ್ ಎಂಕ್ಲಿತ್ತೆ ಪರ ಇಲ್ಲಗ ಬೈದ ಕೋ ಇನ್ಸಿಡೆಂಟ್ ದಾದ ಗೊತ್ತುಂಡೆ. ಎನ್ನ ಕಂಡನಿಯಾಗ ಸ್ವಂತ ಮಾಮಿನ ಇಲ್ಲುಂದು, ಎನ್ನ ಅಮ್ಮಗ್ ಸ್ವಂತ ಮಾಮುನ ಇಲ್ಲು ಸಂಬಂಧಡು. ಎನ್ನ ಅಮ್ಮಗ್ ಎನ್ನ ಕಂಡನಿ ಎಂಚಿನವಡು ಮೆಗ್ಗಿ ಅವಡು. ಹಾಯ್ ಮಾತ್ರೆಗಳ ನಮಸ್ತೆ. ಇನ್ನೇನು ಅತ್ತಿಗೆ ನಕ್ಲಿರ್ತಲ್ಲಿ ಅತ್ತಿಗೆ ಅತ್ತಿಗೆ ನಮ್ಮ ಮಗಲು ಪಂಡೆನ ಮರ್ಮಲು ರಡ್ಜನ್ ಉಲ್ಲೇರು. ಎಂಕ್ಲಿತ್ತೆ ಇಲ್ಲೋ ಕೆಲವು ಹೋದ್ ಬತ್ತಿನ ಬಲೆ ಇನ್ನಿತ ಬ್ಲಾಗ್ ಶುರು ಮನ್ಪುಗ. ಸದ್ಯಾಗಿತ್ತು ಎಂಕ್ಲು ಇಂಚನೆ ತಿರ್ಗೆರೆ ಪೋಂದಿಲ್ಲ ಎಂಕಲ ಊರುಡೆ ಪೋದು ಮುಂಜಿ ಹಾಕುಂಡಲ್ಲ ನಾನು ಬೊಟ್ಟು ದಾಯಿಜಿಂದ ಪನೊರ್ಚಿ ಪೋಂಡು ಜಸ್ಟ್ ಪೋಂಡು ಆಲೆನ ಮಗಲ್ ದೆತ್ತಾಳು. ಮತ್ತೆ ಪೋ ಇನಿ ಪೋಪುನಾಲ್ ಯಾನ್ ಕಂಡನಿಲ್ಲಡೆ. ಅಂಚ ಅತ್ತಿಗೆ ನಕಲು ಮಾತ ಉಲ್ಲೇರು ಅತ್ತಿಗೆನ ಪೋಪುನ ಬೊಕ್ಕ ಇಲ್ಲೋ ಕೇಳಿಗೆ ಪಿರ ಬಯ್ಯಗ ಪಾರೊಂಡಿಗೆ ನಾ ಕಂಡನಿ ಒಪ್ಪೇರಿ ಅಪ್ಪ ಪೂಜೆ ತೂವೊಡ್ದಾಯ್ತದ ದುರ್ಗಾ ಪೂಜೆ ಉಂಡಿಗೆ ಬಯ್ಯಗ್ ರಾತ್ರೆ. ಸೊ ಆಯ್ತಂದು ಗೊತ್ತುಚಿ ಅತ್ತಿಗೆ ನಕಲು ನಮ್ಮ ಮಗಲ್ಲ ಪೋಕ್ರಿಡ್ ದಾಲವಲ್ಲಿ ಉಂತುನಲ್ ಉಂತು ಜಲ್ ಕೇನು ನೇಜ್ಜಲಿತ್ತೆ. ಇನ್ನು ಇಲ್ಲೋ ಕೆಲ್ದಲ್ಪ ನಮ್ಮನು ಸಾಧಾರಣ ಬೊಲಿಪದಿತ್ತಲ್ಲ. ಸದ್ಯಗಿಂಚಿ ಪೋಂದುಲ್ಲ ಬೊಕ್ಕ ನಿಗೆ ಕೇನ್ವರು ದಾನೆ ಕುಕ್ಕಿಂಗ್ ಬ್ಲಾಗ್ ಇಜ್ಜಿ ಪಂದ್ ಶೂಟ್ ಆವಡತ್ತೆ. ಶೂಟ್ ಆಯ್ನ ಕೂಡಲೇ ಪಾಡ್ವೆ. ಖಾಲಿ ಕುಕ್ಕಿಂಗ್ the ಮಾತ್ರ ಇಂಚ ಲಾಗ್ಲ ಪೋಂದುಪ್ಪುಂಡು. ಖಾಲಿ ಕುಕ್ಕಿಂಗ್ ದಾನ ಬೋರತ. ಸೊ ಆಯ್ನತ್ತ ರೆಸಿಪಿ ಮಲ್ಪ ನನ್ನ ನೆಕ್ಸ್ಟ್ ವೀಕ್ ಡ್ಯಾಂಡ್ ದಾಪಂಡ ನೀ ಯಾನ್ ಕಣ್ಣಿಲ್ಲಡೆ ಪೋಂದುಲ್ಲ ಅಂಚಾದ್ ಅವು ಪೋಂದು ಉಪ್ಪುಂಡಿಯ ಮಸ್ತ್ ಪಕ್ಕಿಲುಲ್ಲ ನೆಟೆ. ಎಂಕಲ್ ಎಲ್ಲಿ ಅಪ್ಪುನಾಗ ಈ ಗಿಲಿ ಮಾತುಂಡತ ಗಿಲಿನ ಪತ್ತೆರೆ ಮಾತ ಸಾಂಕ್ವೇರು ಅವು ಪಾತೆರುಂಡು ಅಂಚ ಪೂರ ಪನೊಂದಿತ್ತೆರತ. ಅಂಚ ಎಂಕಲ್ ಗಿಲಿ ಪತ್ತೋಡು ಪಂಡದು ಟಿಪ್ಸ್ ನಾಡ್ದು ಗಿಲಿಕ್ ಅರಿ ಪಾತೊಂದು ಪೋದು ಎಂಕಲ್ ಪಿಂಗಾನೆಟ್ ದೀತ್ನಿ. ಅಂಡ ಗಿಲಿ ಬರ್ಪುನೆ ಇಜ್ಜಿ. ನೆಟೆ ಮಸ್ತ್ ಗಿಲಿ ಇತ್ತು ನಪಗ. ಎಂಕ್ಲೆ ಗಿಲಿ ಪಾತೆರ್ ಪಾವಡು ಉಂದು ನಾಯ್ದಕಿನಿ ದಲಕ್ಕ ಗಿಲಿಲ ಪಾತೆರೋಡು ನಾಯ್ದಕಿನಿ ಪಾತೆರ್ಜಿ ಗಿಲಿ ಪಾತೆರ್ ನೆನ್ ಪೂರ ತೂದು ಎಂಕ್ಲೆಗ್ ಬುದ್ಧಿ ಕಲ್ಪೋಡು ಗಿಲಿ ಪಾತೆರಡು ಪಂಡದು ಇಲ್ಲಿ ಅಪ್ಪನ ಪೂರ ಭಯಂಕರ ಅಂತದ ಇಂದೇ ಕಂಡಡೆ ಪೂರ ಬತ್ತದು ಗಿಲಿಕ್ ಪೂರ ಫುಡ್ ಪೂರ ಪಾರ್ದು ಮಂಗೆ ಅನ್ಪರ ತೋನಿತ್ತ. ಆ ಕ್ರಿಕೆಟ್ ಒಬ್ಬರತ್ತನೆ ಮರ್ಮಲೆ ನಡಪೋನ್ ಪೋಪಲು. ಅಚ್ಚು ಮ್ಯಾಚಿಂಗ್ ಮ್ಯಾಚಿಂಗ್ ಆದನ್ನಿಗ್ಲೇನ ಸಾರ ಇದೆ ಪೆರನ. ಗುಂಡ. ಹಾ ಹಾಯ್. ಅಂದೆ ರಡ್ಡು ಜನ ಮೊಕ್ಲೆ ತುಲೆ ರಡ್ಡು ಜನ. ಏಯ್ ನಾ ಪನೊಚ್ಚಿ ರೈಲ್ ಆಟೆದ್ದು ಬತ್ತು ಕುಲ್ದರ್ ರೈಲ್ ಬತ್ತನ ಗೊತ್ತಾಪು ಜಂಚೆ ಇಂಚ ಅಂದ್ ಅಲ್ಲ ತೋಜುನತೆ. ಐಟ್ ಸಿಗ್ನಲ್ ಬರ್ಪುಂಡು, ಗ್ರೀನ್ ಸಿಗ್ನಲ್ ಬತ್ತನ ರೈಲ್ ಬರ್ಪುಂಡು ಅರ್ಥ. ಬೊಕ ಮುಲ್ಪ ಆ ಪೇಡ್ಲ ಮಸ್ತ್ ಲಾಂಗ್ ಉಂಡು, ಈ ಪೇಡ್ಲ ಮಸ್ತ್ ಲಾಂಗ್ ಉಂಡು. ಅಲ್ಪ ಬನ್ನಗ ಹಾರ್ನ್ ಪಾಡ್ದೇರ್. ಹಾರ್ನ್ ಪಾಡ್ಜ ಅಲ್ಪ ಫಸ್ಟ್ಗ್ ಗ್ರೀನ್ ಬರ್ಪುಂಡು ಅಂದ್ ಮಸ್ತ್ ಜನ ಬೊಕ ಕಮೆಂಟ್ ಮಾಡುವೆರ್ ರೈಲ್ ದಟ್ಟೆಡ್ ಬಾಲೆನ್ ಕುಲ್ಲ ವಚ್ಚಿ ಅಂಚೆ ಇಂಚ ಅಂದ್. ಐಕೆ ಫಸ್ಟ್ ಯಾನೆ ಪಂಡಿನಿ ಅಂದ್ ದಾಯೆ ರೈಲ್ ಬರ್ರ ರೈಲ್ ಬರ್ರ ಆತಿಜಿ. ರೈಲ್ ಬನ್ನಗ ಅಲ್ಪ ಮಂಜಲ್ ತೋಜೊಂದುಂಡತೆ ಅವು ಇತ್ತೆ ಗ್ರೀನ್ ಸಿಗ್ನಲ್ ಬೂರುಂಡು. ಬೊಕ್ಕ ಮುಲ್ಪ ಬೇಲೆಲ ಆವೊಂದುಂಡು ನೆತ್ತ ರೈಲ್ದ ನನ್ನ ಕರೆಂಟ್ ದಾಪುಂಡುಗೆ ಅಂಚಾದ್ ಐತ ಪೂರ ಬೇಲೆಲ ಆವೊಂದುಂಡು. ಅಂಚ ಕತೆ. ನನ್ನ ಕಮೆಂಟ್ ಪಾಡ್ನೆಗ್ ದುಂಬಿ ಯಾನ್ ಪಂಡಿನಿ. ಬೊಕ್ಕ ಮಾತ ಲಾಸ್ಟ್ ಮುಟ್ಟ ತೂವಂದೆ ಬೊಕ್ಕ ಕಮೆಂಟ್ ಪಾಡುವರ್ ಕೈಂಚಿನ ಅವತ್ತು. ಅಂಚ ಕಬಕಡು ಸೌಂಡ್ ಆವೊಂದೇ ನೇರ ಗೊತ್ತ. ಎಂಕ್ಲೆಗ್ ಒಂಜಿ ಇಲ್ಲಲ್ ಪಂಡ ಆಯೆರ್ ದೀಯೆರ್ ಅಂದ್ ಪನ್ಪೆರ್ ಗೊತ್ತುಂಡ ನಿಕ್ಲೆಗ್. ಒಂಜಿ ಕೋಡಿ ಬೊಕ್ಕ ಒಂಜಿ ಕೋಡಿ ಪೋಡಂಡ ಈ ರೈಲ್ದ ಬಟ್ಟೆ ದಾಟದೇ ಬೋಡು ಎಂಕ್ಲೆಗ್. ಬೇತಕ್ಲೆ ಇಲ್ಲಡೆ ಪೋಡು ಪಂಡ ಇಂಚಿಗ್ ಮಸ್ತ್ ಇಲ್ಲುಂಡು. ಅಕ್ಲೆಗ್ ಆಪೇರ್ದ್ ರೋಡ್ ಉಂಡು ಆಂಡಲ ಇಂಚಿಡ್ ಶಾರ್ಟ್ ಕಟ್ ಆಪುಂಡು. ಎಂಕ್ಲು ಇಂಚಿಗ್ ಬರೋಡಾಂಡ ನೆಟೆನೆ ರೈಲ್ದ ಪಟ್ಟೆಡೆನೆ ಬರೋಡಾಪುಂಡು. ಬೇತೆ ಸಾದಿ ಇಜ್ಜಿ ಎಂಕ್ಲೆಗ್. ಅಂಚಾದ್ ತುಕ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮನ್ಪ. ಬೈ. ಏತು ಪಾರಿವಾಳ ಉಂಡು. ಹಾ ಮಸ್ತ್ ಪಾರಿವಾಳ ಉಂಡು ತುಲೆ. ಪೊಯ್ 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 ಬಾ. ಎಕಡೆ ಇಲ್ಲೋ ಕೇಳ್ಬೋದಿತ್ತ ಮಧ್ಯಾಹ್ನ ಅವೆತ ಇನಿ ದುರ್ಗಾ ಪೂಜೆ ಉಂಡು ರಾತ್ರಿ. ಸೊ ಅಂಚಾದ ಎಂಕುಲು ಪಿದರ್ದ. ಅಮ್ಮ ಯಾನ್ ಮಾತೆರ್ಲ ಅತ್ತಿಗೆ ನಕಲು ಮಾತೆರ್ಲ ಇತ್ತ ವಾಪಸ್ ಪೋಂದುಲ್ಲ. ಕಂಡನಿಲ್ಲ ಬತ್ತೇರು. ಆ ಬೀಗ ಕನತ್ತದ ಬಲ್ ಕಂಡಿಡು ಕಂಡಿಡು. ಅಂಚಾದ ಎಂಕ್ಲಿತ್ತೆ ಪೋಂದುಲ್ಲ. ಸೊ ಬಲಿ ನಾನು ಎಂಚಿನ ಪೂರ ವೀಡಿಯೋ ಮನ್ಪುನ ತುಕ ಬಲಿ. ಎಂಕ್ಲು ಪಿದಾಡಿಯ. ಅತ್ತಿಗೆ ಅತ್ತಿಗೆನ ಮಗಲು, ಎನ್ನ ಅಮ್ಮ, ಗಿ ಗಾನು ನ ಕಂಡನಿ ಬಾಲುಲ್ಲಲ್ಲ. ಕೆಲ್ದ ಇಲ್ಲಾಗ ರೀಚ್ ಆಯ. ಎಂಕ್ಲಿತ್ತೆ ಪರ ಇಲ್ಲಗ ಬೈದ. ಕೋ ಇನ್ಸಿಡೆಂಟ್ ದಾದ ಗೊತ್ತುಂಡೆ? ಎನ್ನ ಕಂಡನಿಯಾಗ ಸ್ವಂತ ಮಾಮಿನ ಇಲ್ಲೊಂದು, ಎನ್ನ ಅಮ್ಮಗ ಸ್ವಂತ ಮಾಮುನ ಇಲ್ಲು, ಅಮ್ಮನ ಅಜ್ಜಿ ಇಲ್ಲು ಅತೆ ಬೇರ್ನ ಪೊಪ್ಪನ ಪಂಡೆನ ಮಾಮುನ ಅಕ್ಕನ ಇಲ್ಲು ಮೂಲುಲ್ಲೇರು ಫೊಟ್ಟಂದು ಅಜ್ಜೆರ್ನ ಮಾಮಿ ತೆಲಿಪೇರು. ಎಂಕ್ಲ ವನಸು ಪೂರ ಆವಡತ್ತೆ. ಅಂಚ ತಿರ್ತಿಲ್ಲಡೆವರ ಬತ್ತ. ಆ ಹಾಯ್ ಮತ್ತೆ ಎಂಚೊಲ್ಲರು ಎಂಚೊಲ್ಲರು? ಹುಷಾರುಲ್ಲಾರಾ? ಹುಷಾರುಲ್ಲಾರಾ? ಉಂಡಾರಾ? ಉಂಡಾರ ಗೆಲ್ಲೆ? ಉಂಡಾರಾ? ಉಂಡಾರಾ? ಉಂಡಿಜಾ? ಉಂಡಾರ ಗೆಲ್ಲೆ? ಉಂಡ ಉಂಡಾರಾ? ಎಂಚಿನ ಗಾಜಿಪು? ಅಕ್ಲಡೆ ಕೇಳ್ನೆ, ಮುಕ್ಲಡೆ ಕೇಳ್ನೆ. ಒಣ ಸಾಂಡ ನಿಕ್ಲೇನಾ? ಅವನ ಸಾಂಡ ದಾಯ್ತ ಕಾಜಿಪು? ಎನ್ನ ಶಾಲೆಗೆ ಬಲ್ಲೆ, ಶಾಲೆಗೆ ಬಲ್ಲೆ. ಅಂದೆ ಮಲ್ಲಾರುಲ್ಲೇರು ನಮ್ಮ ಮಲ್ಲ ಅತ್ತಿಗೆ ಮಗಲು, ಎಲ್ಲಿ ಅತ್ತಿಗೆ ನಮಗೆ ಐದು ಬೊಕ್ಕ ಇಂಬಾಲು ಐದು ಬೊಕ್ಕ ಎನ್ನ ಮಗಲು ಅತ್ತೆ ಜೋಜ ಅಂದು ತುಲೆ ದುಂಬುದು ಇಲ್ಲೊಂದು ಎಂಚೊಂಡು ತುಲೆ. ಇತ್ತೆ ಪೂರ ಮಾತಾಡ ಶಿಫ್ಟ್ ಆತನ ತಂಚ ಒಟ್ರ ಸಿಪ್ಪು ಅಡಿಗೆ ರೂಮುದ ದುಂಬು ಪೂರ ಇಂಚ ಇತ್ತಂತುಲೆ ಇಲ್ಲು. ಒಂದು ಅಡಿಗೆ ರೂಮು ಅವ ಅಟ್ಟ. ಅಬ್ಬಾ, പോയാ? ರೈಟ್ പോയി. പോലെ പോലെ ഒരി ഒരി തെൽത്ത് പോലെ, തെൽത്ത് പോലെ, തെൽത്ത് പോലെ എന്ത് ಅಮ್ಮ പോയാ? ಅಂಚಂಡ ಸಂಬಂಧಡು ಎನ್ನ ಅಮ್ಮಗೆ ಎನ್ನ ಕಂಡನಿ ಎಂಚಿನವಡು ಮೆಗ್ಗಿ ಅವಡು ದಾಲೆಜ್ಜಿ. ಎಂಕಿರ್ ಮಾಮು, ಎಂಕಿರ್ ಮಾಮ ಅವಡು ಗೊತ್ತುಂಡಾ? ಓಯ್ ಇತ್ತೆ ಕಂಡನಿ ಎಂಚೆಂಜಿನ ಕೋ ಇನ್ಸಿಡೆಂಟ್ ತುಲೆ. ಎಸ್ ಪೋಯ್ ನಮ್ಮ ಬಲೆ ಪೋಯ್ ಪೋಯ್ ಗೈಸ್, ಪೋಯ್ ಪೋಯ್. ಒಂದು ಪಿರಾವು ಬಾಕಿಲು ನಾ ಪೋಪುನಿ ಮಿತ್ತಿಲ್ಲಡೆ. ಅಲ್ಪ ಅಕ್ಲ ಇಲ್ಲಿ ಮಿತ್ತು ಕಟ್ಟದೇರು ಮೂಲು ತೋಜಿನಾ? ತೋಜಿಜಿ ಪನ್ಪ. ತೂಪೇರು ತೂಪೇರು. ಮನದನಿ ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಬೊಲ್ಪಾಕುಂಡು. ಲಚ್ಚು ಇಡಿ ಬಲ್ಲೆ. ಏಯ್ እንዴ ಏಯ್ ಏಯ್ ಜೋಜ እንዴ ಲಚ್ಚು ಏಯ್ ತೂಪುನೇ ಜಲಿಯಾ. ಲಚ್ಚು ಲಚ್ಚು ನೇ ಮೂತುಲೆ. ಓ, ತೂಪಾಯಲತ್ತ? I, ಪೆಜ್ಜಿನೆಟ್ ಆಯ್ತನ ತಿಕ್ಕುದನಲೆ ಕದ. ಏ ಕಿನ್ನಿ.